ಎನ್ನ ಪೂರ ತೆಪ್ಪುಡೆ ಮಾತ್ರ ನಮ್ಮ ಪಾಡ್ಚನ. Hi guys, welcome back to my YouTube channel. ಇತ್ತೆ ಅವೇ ದುಂಬುದಳಗುನು ಕಟ್ಟಿಡ್ ಮಂತಂದಿಲ್ಲ. ಫಸ್ಟ್ ನಿಕ್ಲೆ ಒಂಜಿ ಸರ್ಪ್ರೈಸ್ ಮಾತೆರ್ಲಕ್ಕೆ ಏನಂತೇರು ಅಕ್ಕನ್ ತೋಚಿಪಾಲೆ ಅಕ್ಕನ್ ತೋಚಿಪಾಲೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಬಂದು ಬಿಟ್ಟಿಂಡು ಅಲೆಂತು ಲೈವ್ ಆದಂತ ನಿಕ್ಲೆ ಲೈವ್ ಆದಂತ ತೋಚಿಪಾಡ್ತಾ ಪಡ್ಡ ಅಕ್ಕ ಇತ್ತೆ ಪಿದ ಇಲ್ಲಲ್ಲ ಅಕ್ಕ ಅಕ್ಕ ಗೆಡ್ಡೆ ಹಾಪುಜಿ ವೀಡಿಯೋಗೆ ಬರ್ರೆ ಅಂಚದ ಅಲ್ಲಿ ಬರ್ಪುಜಿ ಅಲ್ಲಾಗ ಪೂರ ತುಲೆ ಇಂದು ಎನ್ನ ಅಕ್ಕ ಮುಲ್ಪಲ್ಲ ಅಂದೆ ನೀಲಿ ಕಲರ್ ಅದು ಮುಲ್ಪಂದೆ ಕರೆಕ್ಟ್ ತೋಚುಂಡು. ಇಂದು ಅಕ್ಕನ ಫ್ರೆಂಡ್ಸ್ ನಕಲು ಪೂರ ಬೆಸ್ಟ್ ಫ್ರೆಂಡ್ಸ್ ನಕಲ ಅಕ್ಕನ ಪೂರ ಇಂದು ಅಳೆಗ್ ಗಿಫ್ಟ್ ಕೊಡ್ತೇನೆ ತಾತ ಪಂಡ ಬೇತೆ ಬೇಲೆಗ್ ಶಿಫ್ಟ್ ಅಣ್ಣ ಪಂಡ ಒಟ್ಟಿಗಿತ್ತೇರೆ ಬೇಲೆ ಮಂತೊಂದು ಬುಕ್ಕ ಅಕ್ಕಲು ಬೇತೆ ಬೇಲೆಗ್ ಪೋಯಿರ ಅಪಗ ಅಕ್ಕ ಬುಡ್ದು ಪೋಣ ಕೊಡ್ತೀನಿ ಎಂಕಂತ ಮಸ್ತ್ ಇಷ್ಟ ಅಂಡ್ ಈ ಗಿಫ್ಟ್ ಹಾಕಲ್ಲ ಅಕ್ಕಗ ಕೊರ್ನ ಬುಕ್ಕ ಅಕ್ಕ ಮಸ್ತ್ ಜಾಗ್ರತೆ ಇರ್ತಾವೆ ಅವೇ ಯಾಣಿತ ಬಿಡೋದು ಅದಾನೊಂದು ಚೂರು ಡ್ಯಾಮೇಜ್ ಅಣ್ಣ ಯಾನ ಬುಕ್ಕ ಸಹಿತ ಅರ್ಥ ಆತು ಬೆಚ್ಚಾತ್ಮ ಮಸ್ತ್ ಕೊಂಡು ಪೂರ ಎಟ್ಲಲ್ಲ ಅವೇ ಕರೆಕ್ಟ್ ತೀರದೆ ಅಂಚಿನ ಮುಳು ಬರೆದು ಪೂರ ಕೊಡ್ತೀರಿ ಮುಲ್ಪ ದೀಕ ಜಾಗ್ರತೆ ಬುಕ್ಕ ಪಕ್ಕದ ಆನೆ ತಿಂಪಡೆ ಗೋಡ್ರೇಜ್ ದಕ್ಕಿ ಇತ್ತ ಓಪನ್ ಮಂತಂದಿಲ್ಲ ಬುಕ್ಕ ದಾದ ಪಂಡ ಪೊಸತ್ತು ಗೋಡ್ರೇಜ್ ಅವು ನಮ್ಮ ಬುಕ್ಕ ನಿಕ್ಲೆ ಮಾತೆ ಗೊತ್ತರು ಬಾಡಿಗೆದಿಲ್ಲ ಅಂಚಿ ಇಂಚಿ ಬಾಡಿಗೆ ಕಾಲ ಚೇಂಜ್ ಮನ್ಪುಣಗ ಇಲ್ಲ ಫುಲ್ ಡ್ಯಾಮೇಜ್ ಆಪುಂಡು ಮಾತ ವಸ್ತು ಅಂಚೆನೆ ಗೋಡ್ರೇಜ್ ಲ ಡ್ಯಾಮೇಜ್ ಆತಂಡೆ ಮುಲ್ಪ ಪೂರ ಡಬ್ಬ ಆತಂಡೆ ಪರತ್ತಲೆಗ ಆತಂಡೆ ಪಾಪ ಅಕ್ಕದೇ ಇದೀನಿ ಓಪನ್ ಮಾಡ್ತಾರೆ ಓಪನ್ ಡ್ರೆಸ್ ಉಂಟು ಎನ್ನ ಪೂರ ದಾದ ಸಂಕ ಎನ್ನ ಡ್ರೆಸ್ ಪೂರ ಹಾಳಾಗ್ತದೆ ದಾಳ ಮಯತ್ತು ಬರ್ತದಿಲ್ಲ ಪಿರಂಚೇನೆ ಯಾರು ಸೋಕು ಮಾಡ್ತಿದ್ದಿಪ್ಪ ಬುಕ್ಕ ಕೊಲಾಂಡ ತಿಕ್ಕಿ ಜನ ಕೋಪ ಅಂಚೆ ಮಾಡ್ತಿದ್ದೆ ಇಂದು ಇಂದು ಫುಲ್ ನಮ್ಮೊಂದು ಕೆಬಿತ ಬರಬೇಕಲ್ಲ ಇಯರಿಂಗ್ಸ್ ಪೂರ ಮಾತ್ರ ನೆಟ್ಟ ಪಾಡ್ತಾ ಬೊಕ್ಕ ಈ ಬಾಕ್ಸ್ ಫುಲ್ ಅವೇ ನಮ್ಮ net box full earrings nail polish lipstick ಪೂರ ಮಾತ್ರ ನೆಟ್ಟುಂಡು ಕೆಲವ್ದು ಬುಕ್ ಒಂದು ಫುಲ್ ಡ್ರೆಸ್ ಎನ್ನು ಕಾಣಲ್ಲ ಚೈನ್ ಬರೋದು ಪೂರ ಪಾಡ್ದಿನ ಒಂಜಿ ದಿನಲ್ಲ ಒಕ್ಕಡೆ ದಪ್ಪಡೆ ಮಾತ್ರ ನಮ್ಮ ಫುಲ್ ಅದು ಪಾಡ್ದಿಜಿ ಒಂಜಿ ದಿನಲ ಪಾಡ್ತ ನಮ್ಮ ಅಂಚನೆ ದೀತ ಗೋಡಿತು ಅಂತಾರೆ ನಮ್ಮ ಮಹಿಳೆಯರ ದಿನಾಚರಣೆ ಇರ್ತದೆ ಅಪ್ಪಗ ನಮ್ಮ ಪೋದಿತ್ತ ಫಂಕ್ಷನ್ ಇರ್ತದೆ ಅಪ್ಪಗ ನಮ್ಮ ಗುರ್ತು ಎಂಕಲಾಕಲ್ಲ ನಾ ಪಾಡ್ತೀನಿ ಜನ ಶೋಕುಲು ಅಂಚನೆ ದೀತ ರಡ್ಡುಂಡು ಪೂರ ಚಟ್ಟೆ ಪೂರ ಬನೆ ಬಂದು ಕೀಚೈನ ಇದು ಕೀಚೈನ ಫ್ರೆಂಡ್ಸ್ ಕೊಡ್ತೀನಿ ಬಲೆ ಪೂರ ಬುಕ್ ಅಂದ್ರೆ ಮುಲ್ಪ ಗೌರಿ ಪೂಜೆ ಬಣ್ಣ ಮಸ್ತ್ ಬಲೆ ಉಂಟು ಈಗ ಪೂರ ದೀಪ ಪೂರ ಮಸ್ತ್ ಇಷ್ಟ ಕಪ್ಪು ಬಲೆ ನಾನು ಏತ್ಲ ಪಾಡ ಹೋಗ್ತಿದ್ದಾನೆ ಮಸ್ತ್ ಈ ಸಂಜೆ ದೀತ ನನ್ನ ಬರ್ತದೆ ನನ್ನ ಬರ್ತದೆ ಒಂದು ಪರ್ಬ ಪರ ಬರ್ತದೆ ಬಂತು ಅಂದರೆ ಮಾಮ್ ಕೊಡ್ತಾನೆ ಮಾಮ್ ಕೊಡ್ತಾನೆ ಇಡ್ತೀನಿ ದೀಪ ಪೂರ ಕುಂಟು ಪೂರ ಉಂಟು ನಮ್ಮ ಡ್ರೆಸ್ ಪೂರ ಫುಲ್ ಇದು ಪೂರ ಹೊಸ ಡ್ರೆಸ್ ಇದು ಬುಕ್ಕ ಒಂದು ಅಡ್ಲ ಹೊಸ ಡ್ರೆಸ್ ಇದೆ ಪೋಣ ಬೀಚ್ ಬುಕ್ಕ ಒಂದು ಫ್ರೆಂಚ್ ಪೋಣ ಪಾಡ ಮಸಲ ಕಾಲ ಬುಕ್ಕ ಬೀಚ್ ಜಸ್ಟ್ ಪೋಣ ಪಾಡ ಇದು ಬುಕ್ಕ ಅಂತು ಕೆಲವು ಇಲ್ಲ ಬುಕ್ಕ ಒಂದು ಬಾಕ್ಸ್ ಇದೆ ಪೂರ ಬಾಕ್ಸ್ ಇದೆ ಕೆಲವು ಉಪಯೋಗ ಬಂದು ಕೆಲವು ಉಪಯೋಗ ಇದು ಕ್ಲೀನ್ ಬಾಕ್ಸ್ ಓಪನ್ ಉಂಟು ಕೆಲವು ಪೋತು ಒಂದು ಮೂರು ತಿರ್ತಿ ಪೂರ ವಾಚ್ ಒಂದು ಪೀಸ್ ಇದ ಟೆಂತ್ದ ಅಂತ ಬರ್ದಿದ್ದೀನಿ ಒಂದು ರಡ್ಲ ಪೀಸ್ ಇದೆ ಫಸ್ಟ್ ಪೀಸ್ ಸೆಕೆಂಡ್ ಪೀಸ್ ಇದ ಬಂದು ಅಂಚ ಟೆಂತ್ ಪೂರ ಅಂಚ ಎನ್ನ ಕಾಲೇಜ್ಗೆ ನಾನೊಂದು ಪಂತಿತ್ತೆ ಒಂದು ವಾಚ್ ಪಾಡಿದ್ದಿತ್ತೆ ಸ್ಮಾರ್ಟ್ ವಾಚ್ ಪಾಡಿದ್ದೇನೆ ಅಂಚ ಪೂರ ದೀತೀನಿ ನೆನಪು ನಾನೊಂಜಿತ್ತು ನನ್ನ ಫೇವ್ರೆಟ್ ವಾಚ್ ಅವು ಎಂಕ ಮಸ್ತ್ ಇಷ್ಟ ವಾಚ್ ಪಂಡ ಅವು ದಾದಾನ್ ಪಂಡ ಒಂದು ಬೆಟ್ರಿಗ ಪೋತಿರ ಅಂಚ ಪಾಡ್ಗ ಪಂದಿತ್ತೆ ಮುಲ್ಪ ಗೋಡೆ ತಿರ್ತು ಬುದ ಫುಲ್ ಪೊಡಿ ಎಂಕ್ ಮಸ್ತ್ ಬೇಜಾರಾಗ್ತದೆ ಅವೆಂಗೆ ಮಸ್ತ್ ಇಷ್ಟ ಆಗ್ತದೆ ಇದು ಸೊಂಟ ಇದು ಕೂಡ ಪಾಡ್ರಿ ಪಕ್ಕದ ಮಾತ್ರ ಯೂಸ್ ಇಚ್ಚಿಂದು ಅದೇಯಾ ಪರ್ಫ್ಯೂಮಾ ಎಲ್ಲ ಚೂರುಂಟು ಒಂದು ಕ್ಲಿಪ್ ನಂಗೆ ಮೂರು ತಿರ್ತು ಬಿಡಿಸ್ತೀನಿ ಪೂರ ಉಂಟು ಪೂರ ಪಕ್ಕಡೆ ದೀಪ ಮಾತ್ರ ಒಂದು ತುಕನೆಟ್ಟು ಪೂರ ಸೆಟ್ ಮಂದಿ ನೆಟ್ಟು ಇಯರಿಂಗ್ಸ್ ಪೂರ ಒಂದು ಶೋಕ್ ಉಂಟು ಕದೀಜಿ ದಿಂಗ ಪಾಡ್ದಿಜಿ ಒಂಜಿ ದಿನಲ ರಡ್ಡೆ ಅಲ್ಲ ನನ ಚಂದದ ಓ ನೆಟ್ಟು ಪೂರ ತಿರಿ ದಾಗಂದಿಜ್ಜಿ ರಬ್ಬರ್ ಗೊತ್ತಿರಿಂದ ಐಬ್ರೋ ಶೇಪ್ ಮಾಡ್ಪಣ್ಣ ಬುಕ್ಕಂತು ಇದು ಪೆನ್ಸಿಲ್ ಬುಕ್ಕ ಗೊತ್ತಲ್ಲ ಪಾಡ್ಜಿ ಎಂಗಳೆಲ್ಲ ಪಾಡ್ಜಿ ಪಕ್ಕ ಚೆಕ್ ಮಾತ್ರ ಒಂದು ಲಿಪ್ಸ್ಟಿಕ್ ಓ ಒಂದು ಬಾಕಿ ಇಂದಾದ ಒಂದು ಲಿಪ್ಸ್ಟಿಕ್ ಆರೆಂಜ್ ಕಲರ್ ಒಂದು ಪೂರ ಯೂಸ್ ಇಜ್ಜಿ ದಾಯದಪ್ಪ ನಿಂಗೆ ತಪ್ಚಿ ಒಂದು ಸ್ಪೆಕ್ಸ್ ಒಂದು ವಾಚ್ ನಾನೊಂಜಿ ಒಂದು ದಾದ ಪಂಡ ಸರಿ ನಾನು ಚಾರ್ಜ್ ದೀಕ್ತೀನಿ ಸ್ಮಾರ್ಟ್ ವಾಚ್ ಪೋಚೂರು ಪೋತು ಡ್ಯಾಮೇಜ್ ಐಕೆ ಪಾಡ್ತಿಜಿ ಇಂಚೆ ದೀತೆ ಪಾಡ್ ಪಂತ ನೆಟ್ ಬರ್ಸಿ ನೆಟ್ ಪಾಡು ಕೆಲವುದಲ್ಲ ಬೊಕ ನೈನ್ ಪಾಲಿಶ್ ನೈನ್ ಪಾಲಿಶ್ ನಾನೊಂಜಿ ಎಟ್ಟು ಒಂದು ನೆಟ್ ದೀತ ಒಂದು ಐಟ್ ದೀಕ ಈತ ಬಗ್ಗೆ ಉಂಟು ಅಲ್ಪ ವಾಚ್ ಅಂತ ಇಷ್ಟ ಇಂಕಂತೂ ವಾಚ್ ಪಂಡ ಇಷ್ಟ ಇಯರಿಂಗ್ಸ್ ಏ ಇಂದು ಅಕ್ಕ ಅಕ್ಕನೊಂಜಿಂದು ಮುಂಕುತ್ತಿಗೆ ಇಂಚ ಪಾಡ್ಲಿಕ್ಕೆ ಇಷ್ಟ ಯಾರು ಪಾಡ್ವೆ ಯಾ ಪಾಡ್ದಿಜ್ಜಿ ತುಕ ಇದ್ರೆ ಎಂಚ ನಾನೊಂಚೂರು ಈ ಮೇಕ್ ಆಡುವ ಈ ಮೇಕ್ ಬಾಡ್ರ ಆಪುಜಿ ಅಲೆಗೊಂಜಿ ಮರಲ್ ಓಲ ಮುಂಕುತಿ ಸೋಕಿತ್ತು ನಾವೇನು ಪೂರ ಕಣ್ಣಿ ಒಂಜಿ ತೋಜು ಬದೆಪ್ಪ ಇದು ರಡ್ಡ್ ದೀತಲ ಬೊಕ ಕೆಲವು ಕೆಬಿತ ಬರೋಡಷ್ಟೆ ಚೇ ದಿಕ್ಕಪ್ಪ ನೆಟ್ಟು ಬೊಕ ಚೈನ್ ಬರೋಂಟು ಸೆಟ್ ಇದು ಮಸ್ತ್ ಉಂಟು ಇಯರಿಂಗ್ಸ್ ಕೆಲವರು ಮಾತ್ರ ಪಾಡ ಮಾತ್ರ ಯೂಸ್ ಮಾಡ್ತೀರಾ ಅಂದ್ರೆ ನಿಮಗೆ ಗೊತ್ತಾ ಪೂರ ಕೆಬಿತ ಈ ಬಾಕ್ಸ್ ಮೆಡಿಸಿನ್ ತಾನೆ ಪೂರ ಬ್ಯಾಂಡೇಜ್ ಪೂರ ಓ ಎಟ್ಲ ಉಂಟು ನೈ ಉಂಟು ಪಿಂಕ್ ಬ್ಲೂ ಗ್ರೀನ್ ರೆಡ್ ಬಣ್ಣ ಲಿಪ್ಸ್ಟಿಕ್ ಉಂಟು ಫೇವ್ರೆಟ್ ಲಿಪ್ಸ್ಟಿಕ್ ರೆಡ್ ಕಲರ್ ಇದೆಲ್ಲ ಬೇಕು ಕೂಡ ಮುಖ ಇದೆಲ್ಲ ಬ್ಯಾಂಡೇಜ್ ಮಸ್ತ್ ಉಂಟು ಇಂತನೆ ಅಕ್ಕ ಅಕ್ಕನ ಬೊಲ್ಲಿದಂದು ಪಾಡ್ದನೆ ಜಲಾಲ್ ಒಂಜಿ ದಿನ ಅಂಚೆನೆ ದೀತಾಲ ಶೋಕುಂಡು ನಂತರ ಡಿಫ್ರೆಂಟ್ ಲೆಕ್ಕ ಮಂದೆ ನಮ್ಮ ಪೂರ ಇಂಚ ಪ್ಲೇನ್ ಮೇತಂಡ ಬುಕ್ಕಂದು ದುಂಬುದ ಎಲ್ಲಿ ಒಪ್ಪನಾಗ ನೆಟ್ ಚೈನ್ ಇತ್ತಂಡು ಮೂಲೋಳ ಇತ್ಲ ಕಂಡು ಕಟ್ಟಾದ್ರು ಆಂಗ್ಲ ದೀತ ಇದು ಪಿರ ಐಕೆ ಪಾಡ್ಕನ ಇಂತ ಜುಮ್ಕಿ ಪೂರ ಇದು ಪೂರ ಯೂಸ್ ಮಾಡ್ಬಿಟ್ಟು ಅಂಚಾದ್ರೆ ನೆಟ್ ಉಂಟು ಇದು ಕಾರೋಪಿಯೆ ನಾನು ಚೈನ್ ಇತ್ತು ಅವು ತೋಜು ಇದು ಮಸ್ತ್ ಇತ್ತು ತೋಜು ಕಾಚೈನಿಗೆ ಒಂಜಿ ಉಂಟು ಇದು ಹಾಕಿ ಯೂಸ್ ಇತ್ತು ಅಂಚಾನೆ ಈ ಬಾಕ್ಸ್ ಪಾಡ್ತಿತ್ತು ಇದು ಫಿಟ್ ಉಂಟು ಇದು ಬಾಕ್ಸ್ ಉಂಟು ಇದು ಬಾಕ್ಸ್ ಇಲ್ಲ ಅದು ಬಾಕ್ಸ್ ಕಂಚಂಗಿ ಅವಳು ಒಂದು ಕಾಲೇನ ಒಂಜೇ ಸಲ ಪಾಡ್ತೀನಿ ಬುಕ್ಕ ಪಾಡ್ತೀನಿ ಇದ್ದು ಡ್ರೆಸ್ ಮೀಶೋಡ್ದೇ ಇದ್ದು ನಾನು ಯಾನ್ ಬುಕ್ ಅಕ್ಕ ಅಕ್ಕನ ಬ್ಲೂ ಅಕ್ಕ ಪಾಡ್ದು ಯಾನ್ ಹೊರಗಡೆ ಪಾಡ್ತೀನಿ ಏನೋ ಮಸ್ತ್ ಅಂಚೆ ಡ್ರೆಸ್ ಕೆಲವು ಹೊಸ ಪೂರ ಮಂತ್ ಇದೆ ಅದು ಒಂಜಿ ದಿನ ಒಂಜಿ ದಿನ ಪಾಡ್ತಿ ಜನ ಅಂಚೆ ಉಂಟು ಪಾಡು ನಮ್ಮ ಇದ್ರೆ ಒಂದು ಪೂರ ಪೂರ ಗೊತ್ತಿಲ್ಲ ಕೊಂಡು ಇಲ್ಲ ಡ್ರೆಸ್ ಇಜ್ಜಿ ನಮ್ಮ ಏನಾದ್ರು பெரிய ಡ್ರೆಸ್ ಉಂಟು ಇಂಚ ದಿನ ತಿಕ್ಕೊಂಡು ದೂರ ಬಿದ್ದರೆ ತಿಕ್ಕು ಬುಕ್ಕ ನಮ್ಮ ಕಂಗಟ್ಟು ಶೋಕ್ ಇಲ್ಲ ಬತ್ತನೆ ಡ್ರೆಸ್ ಉಂಟು ಅಂಚೆ ಡ್ರೆಸ್ ಉಂಟು ಕಾಳಿ ನನ್ನ ಪಾಡು ಬುಕ್ಕ ಬರ್ತಾ ದೂರ ದೂರ ಇಲ್ಲ ಕೆಲವು ನಿದ್ದೆ ಕೊಡ್ತಾ ಸಣ್ಣ ಚಿನ್ನ ಕೊಡ್ತೀನಿ ಕೆಲವು ನಮ್ದು ವಾಣಿ ನಮ್ಮ ಕುಡ್ಲ ಗೊತ್ತಿದ್ದು ಇಷ್ಟ ಫೇವ್ರೆಟ್ ಡ್ರೆಸ್ ಇದು ತೂತಾರ ಕುದ್ರಳಿ ಪಾಡ್ದೆ ಒಂದು ರಾತ್ರಿ ಒಂದೇ ಸಲ ಪಾಡ್ತೀನಿ ನೈಸ್ ಡ್ರೆಸ್ ಪೂರ ಒಂದೇ ಸಲ ಪಾಡ್ದೆ ಕೆಲವು ಮಾತ್ರ ಒಂದೇ ಸಲ ಪಾಡ ನಮ್ಮ ಜನ ಓದಿ ಓದಿ ಅಕ್ಕ ಇದು ಪೂರ ಟಾಪ್ ಇಂದೆಲ್ಲ ಇಂಚೆ ಅಮ್ಮ ಕೊಡ್ತಿದ್ದೆ ಪೂರ ಒಂಜೆ ನಾನು ಇದೆ ಅಂಚೆ ಹೊಸ ಉಂಟು ಟಾಪ್ ಓದು ಗ್ರೀನ್ ಕಲರ್ ಶೋಕ್ ಉಂಟು ಇದು ಸಾರಿ ಪೂರ ಅಕ್ಕ ಪಾಡು ಬಿಡ್ತಾರೆ ಸಾರಿನ ಇದಕ್ಕೆ ಕವರ್ ಬಾಕಿ ಹೊಸ ಬೇಕು ನಮ್ಮ ಕರಿ ಕೂದಿದ್ದು ನಾನು ಚಿತ್ರ ಗ್ರೀನ್ ಕಲರ್ ಟಾಪ್ ಪ್ಯಾಂಟ್ ತೆಗೆದು ಬಿಡಿ ಮಾಡಿದ್ದು ಮಾಡಿದ್ದು ಇಂದೆಲ್ಲ ಅಂಚೆ ಅಂಚೆ ಇದು ಯೂಸ್ ಹೆಚ್ಚಿರ್ತದೆ ನಾ ಎಷ್ಟು ಹೊಟ್ಟೆ ಬಾಗಿ ಡ್ರೆಸ್ ಕೂಡ ಆಲಯ ಬಳಿ ಬಂದು ಇದು ಮರ್ತದೆ ಹೇಳ್ತೆ ಚೂರು ಒಯ್ತು ಒಯ್ತು ಪಾಠ ಜೀನ್ಸ್ ಪ್ಯಾಂಟ್ ಅವೆ ಜೀನ್ಸ್ ಲಂಚನೆ ದೆಪ್ಪರ ಕಲರ್ ಕಲರ್ ದೆಪ್ಪ ಬಾಡಂಜೆ ಕಲರ್ ಬ್ಲ್ಯಾಕ್ ಈಗ ಬ್ಲ್ಯಾಕ್ ಕಲರ್ ಇಷ್ಟ ಚಂದ ಆಫೀಸ್ ಇಜ್ಜಿ ಏನೋ ಒಂದು ಹೊಸ ಡ್ರೆಸ್ ಇತ್ತು ಪಾಡ್ದಿನ ಇಜ್ಜಾಂಡ್ ಹೊಸ ಟಾಪ್ ಇತ್ತು ಕಲಿತು ಬರ್ತದೆ ಪೊಡಿ ಪೊಡಿ ಆತನ ಟಾಪ್ ಇದು ಪಾಡೋದೆನ್ನೆ ಆಪಲ ಪಾಡ್ರೆ ದೂರ ಸಿಂಪಲ್ ಅದು ಶೋಕು ಎಂಕ್ ಇಷ್ಟ ಆಂಡ್ ಇದು ಕಲರ್ ಲೆಕ್ಕ ಮಸ್ತ್ ಖುಷಿ ಆಂಡ್ ಗ್ರೀನ್ ಪಾಡೋದು ತುರಿ ಪೊಡಿ ಪೊಡಿ ಆತು ನನ್ನ ಐರನ್ ಪಾಡ್ ಪಾಡ್ ಬುಕ್ಕ ನನಕ ಡ್ರೆಸ್ ಇದೀರ ಜಾಗೇನೆ ಇಜ್ಜಿ ಅಮ್ಮನ್ ಬೇರೆ ಇಲ್ಲೇ ಕೊರಡ ಆತುಂಡು ಬುಕ್ಕ ಓಡೆ ಪೋಣಗ ನಮಕ್ ಡ್ರೆಸ್ ಪೆರ್ಜಿ ಬುಲಿ ಪುಣಿ ಎಂಗ್ ತಿನ್ನೋಳು ಡ್ರೆಸ್ ಇಜ್ಜಿ ಡ್ರೆಸ್ ಇಜ್ಜಿ ಡ್ರೆಸ್ ಇಜ್ಜಿ ಮಾಡುದು ಬುಕ್ಕ ಯಾರ ಪಾಯರ್ನ ಇಜ್ಜಿ ಅವಂತೂ ಮಾತಾಡಂಗ್ಲ ಗೊತ್ತು ನಮ್ಮ ಅಂದತ್ತು ಮಾತ ಪಣ್ಣು ಲಂಚೇನೆ ಏತ್ ಡ್ರೆಸ್ ಇದ್ದ ಡ್ರೆಸ್ ಇಜ್ಜಿದೆ ಬಂದ್ಬಿಡೆ ಅವಂತು ಗೊತ್ತಿತ್ತು ನನೆ ಇತ್ತೆ ಅವಂತ ಮಾಡ್ತದೀಯಾ ಈ ಸೆಟ್ ದೈಜಿ ಇಂದು ಅಕ್ಕನ ಇಂದು ಅಂತ ನೀಟುಂಡು ಈ ಮೆಟು ಮಾತ್ರ ಅವು ಆಪುಣ ಇಂತು ಪಿರ ದೆಪ್ಪುನಾಗ ಪಾಡು ಬಾವುದಕ್ಕೆಲ್ಲ ಅಂಬಡಿದ್ದಾರೆ ನಾನು ಯಾವ ಹೋಗ ಗಾಡ್ರೇಜ್ ದಂಚಾಂಡ್ ಪಂಡ ಯಾ ಪಾಂಡಲ ಮಸ್ತ್ ಟ್ರೈ ಮಾಡಾಗ ಇನಿ ಫ್ರಿಜ್ ಫುಲ್ ಆತುಂಡು ಪಂಡ ಮೀನುಗೆ ಬೋಟ್ ಪೋಂದಿಚ್ಚಾಂಡ್ ತಿತ್ತೆ ಪಂಡ ಬರ್ಸ ಗಾಳಿ ಪೂರ ಇತ್ತು ಬಂದು ಬೋಟ್ ಪೋಂದಿಚ್ಚಾಂಡ್ ಅಂಚ ನಮ್ಮ ಮೀನು ಯಾ ಪಂಜೆ 100 ರೂಪಾಯಿ ಪೂರ ದುಮ್ 10 ಪೂರ ತಿಕ್ಕಣಗ ಅಡ್ದು ದುಮ್ ಪೂರ 5 ಅಂಚ ಪೂರ ತಿಕ್ಕೊಂತು ಮೀನು ಎಂಚಾಂಡ್ ಮಾಮು ಕಂತು ದೀತೇರು ಸ್ಟಾಕ್ ಬಂಗುಡೆ ಬೆರಕೆದ ಪೂರ ಉಂಡು ಮೀನು ತುಲಿ ಒಂದು ಬೆರಕೆದ ಒಂದು ಬಂಗುಡೆ ಒಂದು ಬಂಗುಡೆ ಫುಲ್ ಉಂಡು ನನ್ನ ಅಷ್ಟು ಅವೇನು ಫ್ರೈ ಕಜಿಪ್ಪು ಒಂದು ಬೇಡ ನನ್ನೊಂದೇ ಬೆಲೆ ಫ್ರೈ ಮತ್ತೊಂದೇ ಉಪ್ಪುಣ ಬೆಲೆ ಕಾಂಡ ಪೂರ ಇತ್ತುಂಟು ಇತ್ತು ದಿನ ಒಂಜಿ ರಡ್ಡು ಮೀನು ಮೊರೆ ಕದೀತೇರು ಎಣ್ಣೆ ಹಾಕಲ್ಲ ಮಾತ್ರ ಇರಿದ್ರು ಮೀನು ಬಂಗುಡೆ ಗ್ರೀನ್ ಮಸಾಲೆ ಮೊರೆ ಕದೀರು ಅಂಚೆ ಕೆಲವು ಮೀನು ಕಟ್ ಮಂತ್ ದೀತೇರು ನನ್ನ ಮೀನು ಫ್ರೈ ಮಂತದ್ದು ಒಣಸ್ ಮನ್ಪುಣೆ ಪೊರ್ತಲಾಂಡ್ ಚೂರು ರೆಸ್ಟ್ ಮನ್ಪೊಡು ಕಾಂಡಿ ಸುರು ಮಂದೆ ಒಂಜಿ ಬೇಗ ಲಕ್ಕದು ಬೇಲೆ ಸ್ಟಾರ್ಟ್ ಆಗ್ತದೆ ಫಸ್ಟ್ ಪಿದೇದೆ ಬೇ ಮಂದಿನಿ ಬರ್ಸ ಬರೋದಿತ್ತು ಬರ್ಸ ಬರ್ತದ ಚೂರು ಅಂತಿತ್ತು ಅಪ್ಪಗನೆ ಕುಂಟಾರ್ದು ಜಾಲು ಬರ್ತದೆ ಬೇಯ್ದೆ ಚದು ಬುಕ್ಕ ಬೇಗ ಆಂಡ್ ಇತ್ತ ನನ್ನ ಪೊರ್ತು ಲೇಟ್ ಆಗ್ಬಿಡ್ತು ನನ್ನ ಮೀನು ಕಾಯ್ತದ್ದು ಒಣಸ ಮಲ್ತ ಚೂರು ಚೆಪ್ಪು. ಅಚ್ಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share, bye.